ಇತ್ತ ಮುಟ್ಟ ಏರ್ಲ ಗೆಸ್ಟ್ ಬೈಜೇರು ಯಾನಿ ಅಪ್ರೂಪ ಬತ್ತದವರ ಕ್ಲೀನ್ ಮಾಡ್ತು ಕೊಟ್ಟು ಯಾನಿ ಗೆಸ್ಟ್ ಆಕ್ಚುಲಿ ಸಿಮೆಂಟ್ದ ಕಂಬ ಒಂದು ಪೇಂಟ್ ಮಲ್ಪುನ ಒಬ್ಬ ಮರದ ಖಾಲಿ ಆತ ಕೆಲವು ಲಕ್ಷ ಒಂದು ಕ್ಯಾಮೆರಾ ಒಂದೇನ ಅಮ್ಮ ಒಂದು ಕ್ಯಾಮೆರಾ ಮೂಲಂಜಿ ಜೋಕಾಲಿ ಅವು ಜೋಕಾಲಿ ಗತ್ತು ಮಾರ ಎತ್ತಿನಡೆ ಪೂರ ನಿಕ್ ಜೋಕಾಲಿಯೇ ಪಾಡುನ. ಹಾಯ್ ಫ್ರೆಂಡ್ಸ್, ಎಂಚ ಒಳ್ಳೆರೆ ಮಾತಾ ಯಾನ್ ನಿಕ್ಲೆ ಗುಂಜಿ ವಿಷಯ ಪನೋಡಿತ್ತುಂಡು ಐಕ ಯಾನ್ ವಿಡಿಯೋ ಮಲ್ದಿನ ಮುಲ್ಪ ಕೋಡೆ ಬರ್ಸನೇ ಬರ್ಸ ಭಾರಿ ಜೋರಿತ್ತುಂಡು ಬರ್ಸ ಅಂಚ ಎಂಕಲ್ನ ತೊಂಡೆಕಾಯಿ ಪಂಡ ಮನೋಲಿದ ಚಪ್ಪರ ತೂಲೆ ಇಂಚ ಆತುಂಡು. ಇಂಕಲ್ನ ಚಪ್ಪರ ಪೂರ ಬರ್ಸಾಗ ಬೂರ್ದುಂಡು ಅವು ನನ್ನ ಸರಿ ಮಲ್ಪೊಡು ಇಲ್ಲಡಿ ಏರ್ಲ ಇಜ್ಜೇರು ವಿಶು ವಿನೀಶ್ ಪೂರ ಡೆಕ್ಕೆ ಬಲಿ ಇತ್ತ ಡೆಕ್ಕೆ ಬಲಿ ಅವಂತುಂಡು ಎಂಕಲ್ನ ಪಡುಬಿದ್ರೇಡು ಬ್ರಹ್ಮಸ್ಥಾನದ ಡೆಕ್ಕೆ ಬಲಿ ಅವಂತುಂಡು ಅಂಚ ಆರು ಪೋತೆರು. ಸೊ ನನ್ನ ಬತ್ತಿನ ಬೊಕ್ಕ ಅವು ಸರಿ ಮಲ್ಪೊಡು ಆರು ಪಂತಿನನೇ ಇಜ್ಜಿ ಎಂಕ್ ಇತ್ತೆ ಯಾನ್ ಇತ್ತೆ ಬತ್ತದು ಯಾನ್ ತೂಪೆ ಇಂಚ ಆತುಂಡು ಕೋಡೆ ಜೋರು ಬರ್ಸಾಗೆ ಮುಲ್ಪ. ಸೊ ಅಂಚ ಆದಿಪ್ಪು ಬರ್ಸಾಗ ಅವು ಬೂರ್ದುಂಡು ಏತ್ ಶೋಕಿತ್ತಂಡು ಚಪ್ಪರ ಸದ್ಯ ಬಳ್ಳಿಗದಾಲ ಆತಿಜ್ಜಿ ಅವೇ ಎಡ್ಡೆ ವಿಷಯ. ಫ್ರೆಂಡ್ಸ್ ಒಂಜಿ ಜನ ಬತ್ತೇರು ಚಪ್ಪರ ಸರಿ ಮಲ್ಪರೆ ಒಂಜಿ ಗೌಡೆ ಬೈದೆ ಚಪ್ಪರ ಸರಿ ಮಲ್ಪರೆ ಆಯ ಗವೇ ಬೇಲೆ ಬೊಕದಾಲ ಬೇಲೆ ನೆಜ್ಜಿ ಆ ಗೌಡಕ್ ಆ ಗೌಡೆ ಏರ್ ಪಂಡ ಆರೆ ಸೊ ಇನಿ ಎಂಕಲ್ನ ಬೇಲೆ ಇನಿ ಎಂಕಲ್ನ ಇಲ್ಲದ ಹೋಮ್ ಟೂರ್ ಮಲ್ಪ್ಲೆ ಬಂದು ಮಸ್ತ್ ದಿನಡ್ದಿಂಚಿ ಮಸ್ತ್ ಜನಕ್ಕೇನೊಂದುಲ್ಲಾರು. ಸೊ ಎಂಕಲ್ನ ಇನಿ ಹೋಮ್ ಟೂರ್ ಮಲ್ಪಗ ಬಂದು ಎಂಕುಲು ಇನಿ ರೆಡಿ ಆತ ಐಡ್ ತುಂಬ ಬಂದು ಆಂಡ ಹೋಮ್ ಟೂರ್ ಪಂಡ ಎಂಕುಲು ಇಡೀ ಇಲ್ಲದ ತೋಪಾವುಜ ಎಂಕುಲು ಪಾರ್ಟ್ ಡಿವೈಡ್ ಮಲ್ತೊಂದುಲ್ಲ. ಇನಿ ಎಂಕುಲು ಏನ ತೋಪಾವ ಪನ್ಪಿನ ಹಿಡ್ದು ದುಂಬು ಈತ ಮೊರನ್ ನಿಕಲಿ ಪೂರ ಗೊತ್ತಿಪ್ಪು ಒಂಜು ದಿನ ಕೈತ್ತು ವರ್ಷ ಬೈದನು ಮುಲ್ಪ ಊರುಡು. ಸೊ ಎಂಕಲ್ನ ಸುರಕ್ಕೆ ಅಲ್ಪ ಎತ್ತೀನಿ ಬಸ್ ನೆತ್ತ ಐ ಒಯ್ತ ಮನೋಲಿದ ಚಪ್ಪರ ಕಬ್ಬೆ ಊರ್ದುಂಡು ಅವೇನೊಂದು ಜಡೆಗೆ ಊರ್ದು ಬೊಕ್ಕನ ಮಪ್ಪುಯ್ ಅವಂದೆ ಬಲೆ ತೋಲೆ ಎಂಚ ಆತುಂಡು ಅಂದು ಅವು ಚಪ್ಪರದ ಪ್ರಾಬ್ಲಮ್ ಅತ್ತು ಅಲ್ಪ ಬುಡದ ಪ್ರಾಬ್ಲಮ್ ಬುಡ ಗಟ್ಟಿ ಇಜ್ಜಿ ಅಂದ ಆತೇನಾ ಚೂರು ಕಲ್ಲು ಪಾಡ್ಲೆ ಬಸರದ ಚಪ್ಪರ ಗಟ್ಟಿ ಆತಂಡು ದಯಪಂಡ ಐ ಕಡಿಕ್ ನಮ್ಮ ಕಲ್ಲು ಪೂರ ಪಾಡ್ದು ಟೈಟ್ ಮಲ್ತಂಡು ಅಂದು ಐಕಲ ಚೂರು ಪಾಡ್ಲೆ ಕಲ್ಲು ಪೂರ ಬಸಲೆ ಕೊಯ್ಯಲಿಯಾ ಇಜ್ಜಿ ಆತುಜ ಹೊರ ಗುಜ್ಜೆಲ್ಲ ತೂಕ ಬಸಲೆ ತೂಲೆ ನನ್ನೆಲ್ಲ ಮಿತ್ತು ಬರೋಡವು ಎಂಕಲ್ನ ಚಿಕ್ಕು ತೂಲೆಗೆ ಮಲ್ಲ ಆತುಂಡು ಈತ ಆತುಂಡು ತೂಲೆ ಆಜಿ ಆಯ್ತಾ ಸುತ್ತಾಡಿ
ಹಾಗೆ ಇಂಚ ಮಸಾಜ್ ಮಲ್ಪೊಡಲ್ಲ ಲಾಯ್ಕ್ ಹಾಪುಂಡ ಮಸಾಜ್ ಮಲ್ಪ ನನ್ನ ಹೋಮ್ ಟೂರ್ ಮಲ್ಪುಗ ತಿರ್ತದ ಹೋಮ್ ಟೂರ್ ಹತ್ತು ಮಿತ್ತದ ಫ್ಲೋರ್ದ ಹೋಮ್ ಟೂರ್ ಮಲ್ಪು. ಸೊ ಎಂಕಲ್ನ ಇಲ್ಲದ ಉಲಾಯಿ ದಾದ ಪುರ ಉಂಡು ಎಂಚ ಪುರ ಉಂಡು ದಾದ ಪಂದ್ ನಮ್ಮ ತೂಕೈನಿ. ಸೊ ಇನಿ ಎಂಕುಲು ಈ ಲಾಗಡ್ ಫುಲ್ ಮಿತ್ತದ ಫ್ಲೋರ್ನ ಎಕ್ಸ್ಪ್ಲೋರ್ ಮಲ್ಪುವ ತಿರ್ತದ ಮಸ್ತ್ ಉಂಡು ಬಂದ್ರೆಗ್. ಸೊ ಅವೇನ್ ಬೇತೇನೆ ಕೂಡ ಒಂಜಿ ಲಾಗ್ ಮಲ್ಪುಗ ಅಥವಾ ವೈಶು ಅಂದು ಡನ್. ಸೊ ನಮ್ಮ ಇಲ್ಲದ ಪುದಾರ್ ಏನೆಲ್ಲ ಗೊತ್ತುಂಡೆ ತುಲೆ ಈಗ ಇಲ್ಲದ ಪುದಾರ್ ಆಶ್ರಯ ಪಂದ್ 29/12/2021 ಇಲ್ಲೊಕ್ಕೆಲ್ಲ ಹಾಕ್ತೀನಿ ಪೋಯಾ ಹೋಯ್ ಕಟ್ ಮಾಡಿ. ಸೊ ಎಂಕುಲಿತ್ತೆ ಫಸ್ಟ್ ಫ್ಲೋರ್ ಪೋಪಿನ ಸ್ಟೆಪ್ಸ್ ಉಲ್ಲ. ಸೊ ಸ್ಟೆಪ್ಸ್ ನಿಕುಲ್ ತೂವಲಿ ಎಂಕುಲು ಲಾಯ್ಕ್ ಮಲ್ತದ ಒಂದು ಪೇಂಟಿಂಗ್ ಮಲ್ಪದ ಎಡೆಗ್ ಒಂದು ಟೆಕ್ಚರ್ಸ್ ಮಲ್ಪೇರ್ ನೆಕ್. ಸೊ ಎಂಕುಲು ಲಾಯ್ಕ್ ಮಲ್ತದ ಎಡೆಗ್ ಪೇಂಟಿಂಗ್ ಮಲ್ಪದ ಒಂಚೂರು ಪಿರಿಯ ಬೋರ್ಡ್ ಮಾತ್ರ. ಸೊ ಅಂಡ ಮಸ್ತ್ ಗ್ರ್ಯಾಂಡ್ ತೋಜು ತುಲೆ ಫುಲ್ ಚಂದ ಮಾಡಿ ತೋರ್ಸು. ಸೊ ಮೂಲೆಂಕಲ್ಲ ಮಲ್ಲ ಕಪ್ಪದ ಗ್ಲಾಸ್ ಉಂಟು ಅದೇನು ಓಪನ್ ಮಲ್ಪನ್ ಬಾರಿ ಕಡಿಮೆ ಮಸ್ತ್ ಕಮ್ಮಿ ದಯಪಟ್ಟು ಪಿರೌಡ್ ಎಂಕಲ್ನ ಫುಲ್ ಕಾಡು ಉಂಟು. ಸೊ ಆಯ್ತಾ ಉಳ್ಳಾಡ್ದಲ್ಲ ಒಂಜಿ ಸತಿ ಅಂಚನೆ ಆತುಂಡು ಮೂಲ ವಯಸ್ಸು ಇತ್ತು ಜೋರು ಇಲ್ಲಾಡು ಎನ್ನ ಮೆಗ್ಗೆ ಸ್ಕೂಲಿಗೆ ಹೋತೆ ಯಾನ್ ಆಕ್ಚುಲಿ ರೂಮ್ ಸೇರಿತ್ತೆ ಮಧ್ಯಾಹ್ನ ಬೈಯಾಗ 4 ಗಂಟೆಗೆ ಲಕ್ಕದ್ರು ಮೆಗ್ಗೆ ಬೆಲ್ ಪಾಡಿ ಬಂದೆ ಪಿದಾಯಿ ಬಂದಾಗ ರೂಮ್ದ ಕಡಿಟೆ ಒಂಜಿ ಒಳ್ಳೆ ಮನೆ ಬರುತ್ತೆ ಒಳ್ಳೆ ಅವಲ್ಪ ಉಂಟು ಉಲಾಯ್ಡ್ ಎಂಚ ಬೈತೀನಿ ಎಂಕುಲ್ ಮೂಲ ಕಂಡಿ ಓಪನ್ ಇತ್ತು ಬ್ಲ್ಯಾಕ್ ಗ್ಲಾಸ್ ಬಡ ಪಿರೌಡ್ ಫುಲ್ ಮರ ಆತೆ ಮರಡ್ದು ಅವು ಬತ್ತದು ಉಲಾಯ್ ಬೈತೀನಿ ಐಕೊಂದು ಕ್ಲೋಸೇ ಮಂದಿ ಇಪ್ಪಿ ದರ ಫಂಕ್ಷನ್ ಪೂಜೆ ಹೋಮ ಪುರೆಪ್ಪದಾಗ ಮಾತ್ರ ನೇನು ಓಪನ್ ಮಾಡ್ತು. ಸೊ ತುಳಿಯಾಗುತ್ತೆ ತುಳಿ ಫುಲ್ ಒಂದು ಸ್ಟೆಪ್ಸ್ ಪಿಂಚ ಪಾಡ್ದ ಎಂಕುಲು. ಸೊ ಇಂಕುಲು ಫಸ್ಟ್ ಫ್ಲೋರ್ ಹಾಲ್ ಬೈದ ಒಂದೆಲ್ಲ ಹಾಲ್. ಸೊ ಇಡೇ ಇಂಕುಲು ಮಿತ್ತಡ್ ಪ್ರಧಾನ ಮಸ್ತ್ ಪಿಒಪಿ ಪುರ ಮಲ್ಪದ ಜಸ್ಟ್ ಈತೆ ಮಿತ್ತಡ್ ಪೇಂಟ್ ಇಂಕುಲು ಲೈಟ್ ಆರೆಂಜ್ ಕಲರ್ ಪೇಂಟಿಂಗ್ ಮಲ್ಪದ. ನಮ್ಮತ್ತೆ ಎಂಕಲ್ನ ಮೂಲ ಮಿತ್ತದ ಫ್ಲೋರ್ ಉಂಡು ಒಂಜಿ ತಗಡ್ ಶೀಟ್ದ ಒಂಜಿ ರೂಮ್ಗೆ ಮಲ್ಲ ಅವು ದಾಯ ಪಂಡ ನಮ್ಮ ಮರಿಯಾಲೋಡ್ ಪುರ ಕುಂಟ ಜಡಪಿ ದಯ ಹಾಕುಜಿ. ಸೊ ಒಂಜಿ ಹಾಕೊಂಡು ಬಂದು ಬೊಕ್ಕ ಎಂಕಲ್ ಫಂಕ್ಷನ್ ಪುರ ಅವಂದೇ ಇಪ್ಪುಡು ಅದಾಗ ಒಂಜಿ ಒನಸಿಲ್ ಪುರ ಇರೆಪಾಡ್ರೆಗ್ಲ ಹಾಕೊಂಡು ಬಂದು ಒಂದು ತಗಡ್ ಶೀಟ್ದ ರೂಮ್ಗೆ ಮಿತ್ತ ಫ್ಲೋರ್ ಒಂಜಿ ರೂಮ್ ಉಂಡು ಬೊಕ್ಕ ಒಂಜಿ ಬಾಲ್ಕನಿ ಉಂಡು. ಸೊ ಫಸ್ಟ್ ನಮ್ಮ ರೂಮ್ ತೂಕ ಆಮೇಲೆ ಮುಂದೆ ಎಂಕಲ್ಲ ಗೆಸ್ಟ್ ರೂಮ್ ಅಲ್ಲ ರಡ್ಡು ಕುರ್ಚಿ ರಡ್ಡು ಗೆಸ್ಟ್ ನಕುಲುಲ್ಲೆ. ಸೊ ಮುಲ್ಪ ಒಂಜಿ ಟಾಯ್ಲೆಟ್ ಉಂಡು ಎಂಕಲ್ನ ಟಾಯ್ಲೆಟ್ ಬಾತ್ರೂಮ್ ಇತ್ತ ಮುಟ್ಟ ಏರ್ಲ ಗೆಸ್ಟ್ ಬೈಜೇರು ಯಾನೆ ಅಪರೂಪ ಬತ್ತದ ಅವರ ಕ್ಲೀನ್ ಮಾಡ್ತು ಕೊಟ್ಟು ಯಾನೆ ಗೆಸ್ಟ್ ಇಡಕ್ದಲ್ಲ ಇಂಕುಲ್ ವಾರ್ಡ್ ರೂಮ್ ಪುರದಲ್ಲ ಮಲ್ಪದ ಇತ್ತೆ ಸದ್ಯಕ್ಕೆ ಯೂಸ್ ಇಜ್ಜಿ ಬಂತು ದಾಯ ಪಂಡ ಒಂದು ಯೂಸ್ ಉಂಡು ಯಾಪ ಗೊತ್ತುಂಡ ಎಂಕಲು ಇಲ್ಲಡಿಪ್ಕೊಂಡು 2 ಜನಲ್ಲ ಆಂಜೋಕ್ಲೆ ಎಂಕಲ್ 2 ಜನಕ್ಕೆ ಆಂಜೋಕ್ಲೆಗ್ ಮದ್ಮೆ ಅನಗ ಒಂದು ಡೆಫಿನೆಟ್ಲಿ ಯೂಸ್ ಆಗ್ತದೆ ಅದ ವಯಸ್ಸು ಬಲ. ಸೊ ಮುಲ್ಪ ಸ್ಟೆಪ್ಸ್ ತೋರಿಸ್ತಿದ್ದೆ 3 ಸ್ಟೆಪ್ಸ್ ಹಿಡಿದು ಸೀದಾ ಬದಲು ನಮ್ಮ ರೈಟ್ ಕೊಂಡ ಬೆಡ್ರೂಮ್ ಲೆಫ್ಟ್ ಬಂದ ಒಂದೇ ತಗಡ್ ಶೀಟ್. ಸೊ ಒಂದೇ ಅಂಕಲ್ನ ಯಾನ್ ಪಂಡತ ನಿಕಲೆ ಪುರ ತಗಡ್ ಶೀಟ್ ರೂಮ್ ಬಂದು ತೂವಲಿ ನಿಕುಲ್ ತುಲೆ ಮುಂದೆ ಆಕ್ಚುಲಿ ಇಂಚ ಎಂಕುಲು ಎ ಶೇಪ್ ಹೊಡ್ಗೆ ಇದ್ದೀನಿ ಮಾಡಿ ಮುಲ್ಪ ಒಂಜಿ ಜೋಕಾಲಿ ಪಾಡ್ರೆ ಹಾಕೊಂಡು ಬಂದು ಸುತ್ತ ಫುಲ್ ಓಪನ್ ಪ್ಲೇಸ್ ಉಂಡು ಎಂಕುಲ್ ಲೈಕ್ ಕವರ್ ಮಲ್ದಿದ್ದ ಫುಲ್ ಗ್ರಿಲ್ ಪಾಡ್ದೀನಿ ಕರ್ಬದ.
ಸೊ ಮುಲ್ಪ ಮುಳ್ಳು ಸರಿಗೆ ಪರ ಪಾಡ್ದ ಒಂದು ಪರ ಕುಂಟ ಜೆಟ್ರೆ ಬೊಕ್ಕ ಮೆಕ್ಕಿ ಕೆಲವು ಸತಿ ಆಗ ತಿರ್ತಡು ಪೂರ ಕರೆಂಟ್ ಪೂರ ಎಜ್ಜಿಡ ಇನ್ವರ್ಟರ್ ಪೂರ ಫ್ಯಾನ್ ಪೂರ ಚಾಲ್ ಮಂತನ ಬೇಗ ಇನ್ವರ್ಟರ್ ಖಾಲಿ ಹಾಪಣತೆ ಒಂದಾಂಡ ಓಪನ್ ಎಡ್ಡ ಗಾಲಿ ಕೂಲ್ ಬರೋಂದಿಪ್ಪುಂಡು ಅಂಚ ಕೆಲವು ಸತಿ ಓದರೆ ಪೂರ ಇಡೇ ಬರ್ಪೆ ಸೊ ಮೂಲ್ ಚೇರ್ಲ ಟೇಬಲ್ ಲೈಕ್ ಮೂಲ್ ದೀತಾಯಿ ಒಂದ್ ಸೆಟ್ ಬೊಕ್ಕ ಒಂದು ಯಾನ್ ಕೆಲವರ ಮನಸಾನಾಗ ಇಡೆ ಬರ್ಪಿ ಇಡೆ ಬರ್ಪಿ ನಾಲ್ ಗೊಬ್ಬು ಇಂಚ ಜಿಮ್ ಗೊಬ್ಬು ಜಿಮ್ ಪೋಂದಿತ್ತೆ ದುಂಬು ಬೊಕ್ಕ ಮಸ್ತ್ ಸಮಯ ಅಂಡಿತ್ತೆ ಜಿಮ್ ಪೋಂದ ಸೊ ಇಲ್ಲಾಡ್ ಪುರ್ಸೋತಿ ತಿಕ್ಕುಜಿ ಪುರ್ಸೋತಿ ತಿಕ್ಕನ ಚೂರು ವರ್ಕೌಟ್ ಮಲ್ಪನ್ ಮೂಲ ಇಲ್ಲಾಡಿ ಸೊ ಮೂಲ ಒಂಜಿ ಬೇಸಿಂದಿತ್ತ ದಾಯ ಪಂಡ ಮುಲ್ಪ ಆಕ್ಚುಲಿ ಒನಸಡು ಕುಲ್ವೇರು ಫಂಕ್ಷನ್ ಆನಾಗ ಒನಸಡು ಕುಲ್ಲಾರ ಒಂಜಿ ಎಡ್ಡ ಪ್ಲಾಟ್ಫಾರ್ಮ್ ಒಂದು ಸೊ ಐಕ್ ಮೂಲ ಒಂಜಿ ಬೇಸಿಂದಿತ್ತ ಕೈದ ಕರೆಗೆ ಐಕ್ನೆ ಕಾಪುಂಡ್ ಬಂದು ಸೊ ಒಂದು ನಿಗುಲ್ತು ಯಾರೆ ಒಂದು ಫುಲ್ ಫೈಬರ್ ದ ಡೋರ್ ಮಲ್ಪದ ಒಂದು ನೆತ್ತ ಅಂಚಿಡ್ ನಮ್ಮ ಮಿತ್ ಟ್ಯಾರಿಸ್ ಪೋರ ಸ್ಟೆಪ್ಸ್ ದೀತ ಬಲೆ ಒಂದುಲ ಸ್ಟೆಪ್ಸ್ ಎಲ್ಲ ಇನ್ಕೊಂಡು ಲಾಯ್ಕಡ್ ಮಲ್ಪದ ತಗಡ್ ಶೀಟ್ ರೂಮ್ ತೋ ಆ ಸೈಡ್ ತಗಡ್ ಶೀಟ್ ರೂಮ್ ಮರ ಟಚ್ ಆತನದೆ ಅಲ್ಲಿ ಪಡೆದು ಪುರ ದದಾಂಡ ಬರ್ಪುಣ ಅವು ಮರ ಕಟ್ಪಾರೆ ಭಾರಿ ಬಂಗ ಉಂಟು ಬೊಕ್ಕ ಅಲ್ಪ ಪಿರೌಡ್ ಬನ ಉಂಡು ಸೊ ಯಾಪ ಕಟ್ಪಾರೆ ಪುರ ಆಪುಜಿ ಅಮಾವಾಸ್ಯ ದಿನ ತೂದು ಕಟ್ಪೋಡು ಅಮಾವಾಸ್ಯ ದಾನಿ ಮರ ಕಟ್ಪುನಕ್ಕೂ ಒರಿಲ ದಿಕ್ಕುಜಿ ಫುಲ್ ಆಲ್ರೆಡಿ ಬುಕ್ಕಿಂಗ್ ಆದಿಪ್ಪು ತಾವು ಕಟ್ಪೋಡು ಬೇಕು ಒಂದು ಟ್ಯಾರಿಸ್ ಮಿತ್ತೆಡ್ ಸಿಂಟ್ಯಾಕ್ಸ್ ದ ಪುರ ಕುಡೊಂದು ಟ್ಯಾರಿಸ್ ಒಂದು ಎಲ್ಲಿ ಟ್ಯಾರಿಸ್ ಕಡಂಜಿ ಅದು ನೋಡಿದ್ದಾರೆ ತೋರ್ಸೋದು ಬೇಡ ಸೊ ಒಂದು ಡೋರ್ ತುಲೆ ಅಂಕಲ್ನ ಫುಲ್ ಫೈಬರ್ದ ಸೊ ಒಂದು ಕರ್ಬದ ಫ್ರೇಮ್ ಬರ್ತದ ಒಂದು ಬಣ್ಣ ಅಂಚಿನ ಓಪನ್ ಬರ್ಸದಲ್ಲ ಊರನ್ ಲೆಕ್ಕ ಇಂಚ ಕವರ್ ಬಂದೀನಿ ಅಂಚಿಲ ಒಂಜಿ ಡೋರ್ ಉಂಡು ಮುಲ್ಲ ಡೋರ್ ಉಂಡು ಒಂದು ದಾಯ ಪಂಡ ಒಂದು ಯೂಸ್ ದಾಯ ಗೊತ್ತುಂಟೆ ಒಂದು ಮುಲ್ಪ ಎತ್ತೊಂಚೂರು ಮೂಲ ಜಾಗ ಉಂಟು ಮೂಲೊಂಚೂರು ಜಾಗ ಉಂಟು ಒಂದು ದಾಯ ಪಂಡ ಇತ್ತ ಮೂಲ ಒನಸ್ ಗಿನಸ್ ಪುರ ಪಾಡ್ನಾಗ ಸೊ ದಾಲ ನಮ್ಮ ಐಟಮ್ ಪುರ ಮೂಲ ದಿವಾರೆ ನಪ್ಪು ಸಾರ ಒಂದು ಪುರ ದಿವಾರೆಗ್ಲ ಹಾಕುಡು ಬೊಕ್ಕ ಕುಡೊಂಜಿ ಪ್ಲಾನ್ ಏನ ಪಂಡ ಇತ್ತ ದಾಲ ಅಟಿಲ್ ಪುರ ಮೂಲ್ ಮಲ್ಪುಂಡ ಸೊ ಸಿಲಿಂಡರ್ ಪುರ ದಿವಾರೆಗೆ ಹಾಪುಂಡು ಸೊ ಅಂಚ ಒಂಜಿ ಆತ ಗ್ಯಾಪ್ ಉಂಡು ಅಲ್ಪ ಸೊ ಇತ್ತ ನಮ್ಮ ಬಲ್ಲಿ ಉಲೈ ಬಲೆ ಬ್ಯಾಟಿಲ್ ಪಾಡ್ಗ ಸೊ ಇದು ತಗಡ್ ಶೀಟ್ ರೂಮ್ ಉಂಟು ಬೆಡ್ರೂಮ್ ಉಂಟು ನೆಕ್ಸ್ಟ್ ಒಂದು ಬಾ ಜಸ್ಟ್ ಮೇಲೆ ನೀರು ತೋರಿಸು ಕೆಳಗೆ ತೋರಿಸು ಒಂತಲೆ ಒಂದೆಂಕಲ್ಲ ಪಿ ಒ ಪಿ ತಿರ್ತ ಹಾಲ್ದ ಪಿ ಒ ಪಿ ಒಂದೇನು ಎಂಕಲ್ ಕೊಡೊಂಚಿ ವಿಡಿಯೋ ನಿಕಲೆಗೆ ಶೋಕ್ ಮಂತದ ಪೂರ ಲೈಟ್ ಪಾಡ್ದು ನೆತ್ತ ಐಡಿಯಾಸ್ ಪೂರ ನಿಕಲೆ ಅಂತ ನೆಕ್ಸ್ಟ್ ವಿಡಿಯೋ ಒಂದು ಗ್ಲಾಸ್ ತೊಲೆ ಒಂದು ಇಂಚ ಎಲ್ ಶೇಪ್ ನಮ್ಮ ಇಂಚ ತಿಂದು ತೂವರೆ ಅದು ಮುಲ್ಪ ಹಾಲ್ ಫುಲ್ ಕವರ್ ಆಗೋದು ನೆಟ್ ಕೆಲವರು ನಿಲ್ಲಡಿ ಅಂತೂಪ ಕೆಲವರು ನಿಲ್ಲಡಿ ಅಂತ ಚೆಕ್ಕೊಂಡು ಗೊತ್ತದೆ ಖಾಲಿ ಇಂಚಿ ಈತ್ ಜಾಗದ ಇದಕ್ಕೆ ಮಿತ್ತ ಫ್ಲೋರ್ ತಿಕ್ಕುತ್ತುವರೆ ಬಟ್ ಏನು ಮಲ್ಲಗೆ ಇಲ್ಲ ಮಸ್ತ್ ತಿರ್ತರಿ ಇಂಚ ಬತ್ತಿನ ಕಲೆ ಪೂರ ಶೋಕ್ ತೋಜು ಬಂದ ಸೊ ಬೊಕ್ಕ ಒಂದೊಂದು ಪೇಂಟಿಂಗ್ ಒಂದ ಟೆಕ್ಸ್ಚರ್ಸ್ ಒಂದು ಬೊಕ್ಕ ನಮ್ಮ ನೆತ್ತ ಸ್ಟೆಪ್ಸ್ ಸ್ವಲ್ಪ ಮಿತ್ ಬನ್ನ ಸೈಡ್ ಅವು ಬೊಕ್ಕ ತಿರ್ತ ಹಾಲಿಡೇಗಳು ಮಿತ್ ವಾಲ್ ಮಲ್ದ ಅವೇನು ನೆಕ್ಸ್ಟ್ ವಿಡಿಯೋ ಬಂದ ಸೊ ಒಂದೊಂದು ಟೆಕ್ಸ್ಚರ್ ಇರ್ತದೆ ಒಂದು ದಾಲ ಹಾಕುದು ಒಂದು ಪೇಂಟ್ ಅತ್ತು ವಾಯ್ಟ್ ಪೇಂಟ್ ಲೆಕ್ಕ ಪನ್ಪು ಇರುತ್ತೆ ಅವು ಅರ್ಥ ಒಂದು ಏನು ಬಂಡ ಒಂದು ಎಂಕ್ಲ ಗೊತ್ತಿದ್ದಾಗಲಿ ಎಂಚ ದಾದ ಮೆಟೀರಿಯಲ್ ಯೂಸ್ ಮಾಡ್ಕೊಂಡು ಬಂದು ಬಟ್ ಅವೊಂದು ಯಾಕಂದ್ರೆ ವೈಟ್ ಸಿಮೆಂಟ್ ಲೆಕ್ಕದ ಇಟ್ಕೊಂಡು ಅವೇನು ಫಸ್ಟ್ ಫುಲ್ ಪತ್ತವೇರು ಇಂಚ ಬೊಕ್ಕ ಅವು ಅಕಲ್ನ ಹಚ್ಚದ ಇಟ್ಕೊಂಡು ಅಕಲ್ನ ಡಿಸೈನ್ಸ್ ಅವೇನು ಇದು ಐತ ಮಿತ್ತು ಬೊಕ್ಕ ಪೇಂಟ್ ಮಲ್ಕೊಳಕು ಖಾಲಿ ಗೋಡೆಗೆ ಒಂದೇನು ಮಲ್ಕೊಳಕು ಆ ವೈಟ್ ಸಿಮೆಂಟ್ ಲೆಕ್ಕದ ಒಂದು ಜಿಟ್ಟಿದ್ದು ದಪ್ಪಾಡು ಅಕಲ್ ಫುಲ್ ಪತ್ತವೇರು ಇಡೀ ಗೋಡೆಗೆ ಐತ ಮಿತ್ತು ಆ ಕಡೆ ಹಚ್ಚಿ ಇಟ್ಕೊಂಡು ಡಿಸೈನ್ ಅವೇನು ಇದಾಕೊಂಡು ಇಂಚ ಅವ್ನಿಗೆ ಇಟ್ಕೊಂಡು ಶೇಪ್ ಮಲ್ಕೊಂಡು ಆನದ ಒಂದು ಲೈಟ್ ಒಂದು ಲೈಟೆಡ್ ಒಂಜಿ ಹೊಸತ್ತುಂಟು
ದಾದ ಸ್ಪೆಷಲ್ ಈ ಪಿರಂಗು ಸ್ಪೀಕರ್ ಉಂಡು ಸ್ಪೀಕರ್ ಇಚ್ಚಿ ಎಂಕಲ್ ಇಲ್ಲಾಡಿ ಏನ ಗೊತ್ತಿಲ್ಲ ಎಂಕಲ್ ಇಲ್ಲಾಡಿ ಎಂಕಲ್ ಸೌಂಡ್ ಸಿಸ್ಟಮ್ ಎಲ್ಲ ಇಲ್ಲಾಡಿ ದಾಯ ಗೊತ್ತಿಲ್ಲ ಎಂಕಲ್ನ ಇಲ್ಲದು ಲೈಟ್ ಐನ್ ಲೈಟೆಡ್ ಸ್ಪೀಕರ್ ಬ್ಲೂಟೂತ್ ಸ್ಪೀಕರ್ ಅಟ್ ಅ ಟೈಮ್ ಐನ್ ಲೈಟ್ ಕನೆಕ್ಟ್ ಆಗೋದು ಮೊಬೈಲ್ಗೆ ಮಿತ್ತ ಫ್ಲೋರ್ ರಡ್ ಉಂಟು ಬೊಕ್ಕ ತಿಟ್ಟ ಫ್ಲೋರ್ ಮೂಜು ಉಂಟು ಬ್ಲೂಟೂತ್ ಸೊ ಎಂಕಲ್ ಈಗ ಅಟ್ ಅ ಟೈಮ್ ಎಂಕಲ್ ಮಿತ್ತ ತಿರ್ತ ರಡ್ಲ ಪೂರ ಸ್ಪೀಕರ್ ಆನ್ ಆಪು ಲೈಟ್ ಒಂದು ಚಾಲು ಇತ್ತಂಡ ಸೊ ಒಂದೊಂದು ಲೈಟ್ ಒಂದು ಆಕ್ಚುಲಿ ಪಿ ಒ ಪಿದ ಲೈಟ್ ಒಂದೊಂದಿನ ಕಲಿಗಿತ್ತೆ ಅಂತ ಒಪ್ಪಾಗ ಸೊ ಇದಕ್ಕೆ ಲೈಟ್ ಅವು ಎಲ್ಲೋ ಆತ ಲೈಟ್ ಇತ್ತೆ ವೈಟ್ ಲೈಟ್ ಬ್ಲೂ ಲೈಟ್ ಖಾಲಿ ಬ್ಲೂ ಲೈಟ್ ಬಾರ್ಡರ್ ಫ್ರೇಮ್ ಇದಲ್ಲ ಇತ್ತೆ ಫುಲ್ ಲೈಟ್ ಒಂದು ರಾತ್ರಿ ಎತ್ತು ಶೋಕ್ ತೋಜುಂಡು ಗೊತ್ತುಂಟೆ ಒಂದು ಪನ್ಪಿನ್ ಕೆಲವೇ ಪುರ ಇಂಚಿನ ಪುರ ಐಟಮ್ ಗೆದ್ದ ಮುಜಾರ ದಯ ಪಂಡ ಒಂದು ಪುರ ಗ್ಯಾರಂಟಿ ಚಿಕ್ಕಂಡು ಬಟ್ ಎಂಕಲ್ಲ ಮೂಜಾರೆ ವರ್ಷ ಉಂಟು ಸ್ಟಿಲ್ ಲೈಕ್ ಉಂಟು ಮೂಜಾರೆ ವರ್ಷ ಇನಿ ಮುಟ್ಟದಲ್ಲ ಎಂಕಲೆ ಲೈಟ್ ದ ಪುರ ಮಸ್ತ್ ಕಂಪ್ಲೇಂಟ್ ಬೈದಿಸಿ ಎಂಕು ಲೈಟ್ ಪುರ ಇಡೀ ಇಲ್ಲ ಲೈಟ್ ಪುರ ಪರ್ಚೇಸ್ ಮಂದಿ ಓಲ್ ಪಂಡ ನಮ್ಮ ಉಡುಪಿಡ ಕರಾವಳಿ ವಿ ಲೈಟ್ಸ್ ಬಂದುಂಟು ಅಕುಲ್ ಅಕಲ್ನ ಎಡ್ಡೆ ಹೋಲ್ಸೇಲ್ ರೇಟ್ ಉಂಟು ಎಡ್ಡೆ ಆಫರ್ಲ ಕೊರ್ಪೇರು ಬೊಕ್ಕ ಲೈಟ್ ಪೂರ 2 years 3 years ವ್ಯಾರಂಟಿ ದಾನೆ ಪುನ ಕಂಡ ಲಾಟ್ ಕೋಡ್ ಪೂರ ಮಾರ್ಜಿದೆ ಸೊ ಎಂಕಲ್ ಪೂರ ಅರ್ಧಕ್ಕೆ ಪತ್ತಾ ಇದ್ದೀನಿ ಸೊ ಎಂಕಲ್ ಈಗ ಪಿದಾಯ ಒಂದು ಸ್ಟ್ರೀಟ್ ಲೈಟ್ ಒಂದು 2 ಸತಿ ಎಂಕಲ್ ಚೇಂಜ್ ಮಾಡ್ತಾ ಬಟ್ ಬರ್ಸ ಬೋರ್ದು ಎಲ್ಲ ಅಂಚ ಪೋಯಿಂಟ್ ತೋಜೋದು ಬೊಕ್ಕ ಎಂಕಲೆ ಬಾರಿ ಕಮ್ಮಿ ಬಾಕಿದ 3 ವರ್ಷದ ಓಲ ಲೈಟ್ ಪೂರ ಪೋತುಸಿ ಬೊಕ್ಕ ಅಲ್ಪ ಕ್ಯಾಮೆರಾ ಉಂಟು ಅವು ಬಂದ್ಲೆ ಕ್ಯಾಮೆರಾ ಒಂದು ಕ್ಯಾಮೆರಾ ಇತ್ತು ಒಂದೇ ಅಮ್ಮ ಒಂದು ಕ್ಯಾಮೆರಾ ಅಲ್ಲೇ ಒಂದು ಅಮ್ಮ ದಯಪಂಡ ನಮ್ಮ ಐಟಿ ತಿಪ್ಪಿನ ಎಂಕಲ್ ಏನು ಪೂರಕ್ಕನೆ ಅವು ರೊಟೇಟ್ ಅದೇ ಕ್ಯಾಮೆರಾ ಅವು ಮಿತ್ತದ ಫ್ಲೋರ್ ಎಲ್ಲ ಕವರ್ ಐಟ್ 360 ಡಿಗ್ರಿ ಅವು ರೊಟೇಟ್ ಹಾಕೊಂಡು ಅಂಡ್ ಅವು 2 ವೇ ಸ್ಪೀಕಿಂಗ್ ಕ್ಯಾಮೆರಾ ನಮಕ್ ತಿರ್ತಡ್ ಐಟ್ ಪಾತೆರಡ ಅಕಲಕ್ಕೆ ನೋಡು ಅಕಲ್ ಅಲ್ತಡ್ ಪಾತೆರಡ ನಮಕ್ಕೆ ನೋಡು ಅಂಚ ಸೊ ಮಿತ್ತದ ಫ್ಲೋರ್ ಲ ಕವರ್ ಹಾಕೊಂಡು ತಿರ್ತದ ಫ್ಲೋರ್ ಲ ಕವರ್ ಹಾಕೊಂಡು ಬಂದ ಇನ್ನೇಕಲ್ಲ ಬಾಲ್ಕನಿ ಮೂಲ ಇಂಚು ಉಂಟು ಲೈಟ್ ಒಂದ ಬ್ಲೂಟೂತ್ ಲೈಟ್ ಐಟ್ 12 ಕಲರ್ಸ್ ದ ಲೈಟ್ ಅವು ಬೊಕ್ಕ ಅವು ಲೈಟ್ ರೆಡ್ ಲೈಟ್ ಉಂಟು ಅವು ರೆಡ್ಲ ಬ್ಲೂಟೂತ್ ಲೈಟ್ ಅಂಡ್ ಐಟ್ 12 ಕಲರ್ಸ್ ಉಂಟು ರೆಡ್ ಪಿಂಕ್ ಬ್ಲೂ ಪೂರ ಹಾಪುಣ ಅವು ರಿಮೋಟ್ ಸಿಸ್ಟಮ್ ಆಯ್ತು ಆಯ್ ಬೊಕ್ಕ ನಿಕಲಿಗೆ ಒಂದು ಕಂಬ ತೂನಗೆ ಎಂಚ ತೋಚು ಮರತ ಲೆಕ್ಕನೆ ಅಂಡತ ಒಂದು ಕಂಬಾಗ ಪೇಂಟ್ ಮಲ್ಪನಾಗ ಯಾನ್ ತೂತೆ ಕಣ್ಣಾರೆ ಅಕುಲ್ ಎಂಚ ಮಲ್ಪುನ್ ಗೊತ್ತುಂಡೆ ಕೈ ಕೊಂಜಿ ಗ್ಲೌಸ್ ಪಾಡ್ ದಿಪ್ಪುವೆರು ಅಕುಲ್ ಕೈಟೆ ಒಂದೇ ಇಂಚ ಇಂಚ ತೇಪು ಇಂಚ ಕೈಟೆ ಒಂದೇನು ಡಿಸೈನ್ ಬ್ರಷ್ ಪಾಡುನೆ ನೆಕ್ ಕೈಟೆ ಡಿಸೈನ್ ಮಲ್ಪುಂಡು ಅವು ಆಕ್ಚುಲಿ ಸಿಮೆಂಟ್ ದ ಕಂಬ ಒಂದು ಪೇಂಟ್ ಮಲ್ಪುನ ಒಬ್ಬ ಮರತ ಖಾಲಿ ಆತ ಕೆಲವು ಲಕ್ಷ ಸೊ ಮೂಲು ಎಂಕಲ್ಲ ಬಾಲ್ಕನಿ ಬಾಲ್ಕನಿ ಚೂರು ಮಲ್ಲ ಉಂಟು ಮುಲ್ಪಲ ಜಾಗ ಉಂಟು ಮೂಲ ಸೈಡ್ ಜಾಗ ಉಂಟು ಮೂಲಂಜಿ ಜೋಕಾಲಿ ಗತ್ತು ಮಾರ ಎತ್ತಿನಡೆ ಪೂರ ನಿಕ್ ಜೋಕಾಲಿಯೇ ಪಾಡುನ ಅವು ಪೂರ ಜೋಕಾಲಿ ಪಾಡ 3 ವರ್ಷ ಅಂತ ಎಂಬಡ್ ನಲ್ಲ ಜೋಕಾಲಿ ಬೈದಜಿ ಜೋಕಾಲಿಗೆ ಮೂಲಂಜಿ ಹುಕ್ಕುದಿತ್ತ ಮಿತ್ತಡ್ ಬಾಲ್ಕನಿಡ್ ಬೊಕ್ಕ ತಗಡ್ ಶೀಟ್ ರೂಮ್ ಒಂಜಿ ಮಿಡ್ಲಡ್ ತಗಡ್ ಶೀಟ್ ಇಂಚತೆ ಮಾಡು ಮಿಡ್ಲಡ್ ಒಂಜಿ ಹುಕ್ಕುದಿತ್ತ ರೆಡ್ ಪಾಯಿಂಟ್ ಉಂಡು ಜೋಕಾಲಿಗೆ ಇತ್ತ ಮುಟ್ಟ ಜೋಕಾಲಿ ಬೈದಜಿಲ್ಲಾಗ ಅವು ಜಸ್ಟ್ ಪಾಯಿಂಟ್ ದೀತಿನ ಲೈಟ್ ದ ಪೂರ ಬೋರ್ಡ್ ಹಾಪುಂಡ್ ಬಂದು ಗೊತ್ತಾಂಡ ಲೈಟಿಂಗ್ ಪೂರ ಮಸ್ತ್ ಖರ್ಚು ಮಾಡ್ದ ಇಲ್ಲದ ಎಂಕಲೆಗ್ ಇಡೀ ಇಲ್ಲದ ಲೈಟ್ಗೆ ಮೂಜಾರು ಲಕ್ಷ ಆದಿತ್ತಂಡು ಆ ಟೈಮಡ್ ಎಂಗುಲ್ ಪಂಡ ಲೈಟಿಂಗ್ ಪೂರ ಪನ್ಪಿನಿ ಕೆಲವೇರು ಪೂರ ಪಾಡು ಚೇರು ಯೂಸ್ ಇಜ್ಜಿ ಬಂದು ಬಟ್ ಎಂಗುಲ್ ಪಾಡ್ದ ಬಟ್ ಎಂಕಲೆದ ಲೈಟ್ ಕಂಪ್ಲೇಂಟ್ಲ ಬೈದಜಿ ಬೊಕ್ಕ ಒಂದು ತೊಲೆ ಮೂಲೊಂಜಿ ಲೈಟ್ ಉಂಟು ಒಂದು ಲೈಟ್ ಬೊಕ್ಕ ಅವಲೊಂಜಿ ತಿರ್ಚಡ್ ಲೈಟ್ ಉಂಟು ಮೂಲ ಒಂದು ರೆಡ್ ಲೈಟ್ ನೆಟ್ 5 ಕಲರ್ಸ್ ಉಂಟು 5 ಕಲರ್ಸ್ ರೆಡ್ ಬ್ಲೂ ಪಿಂಕ್ ಯೆಲ್ಲೋ ಗ್ರೀನ್ 5 ಕಲರ್ಸ್ ಉಂಟು ಅವು ದಯ ದಿತ್ತಿನ ಬಂಡ ವಾಲ್ಗೆ ದಿತ್ತಿನ ರಿಫ್ಲೆಕ್ಟ್ ಮತ್ತೆ ಒಂದು ವಾಲ್ ದ ಡಿಸೈನ್ ಉಂಡತೆ ಒಂದು ಗ್ರೇ ಕಲರ್ ಪೇಂಟ್ ದ ಮೂಲ ಉಂಟು ಅವಲ್ಲ ಉಂಟು ಗ್ರೇ ಕಲರ್ ಪೇಂಟ್ ಸೊ ಐಕ್ ರಿಫ್ಲೆಕ್ಟ್ ದಿತ್ತಿನ ಎಂಕುಲ್ಲ ಒಂದು ರೆಡ್ ಆಗ ಸೊ ಬೊಕ್ಕ ಮೂಲ ರೆಡ್ ಸ್ಟ್ರೀಟ್ ಲೈಟ್ ಪಾಡ್ದ ಒಂದೇನ ತಗಡ್ ಶೀಟ್ ಒಂದೇನ ಗೊತ್ತೇನೆ ಮೂಲ ತಗಡ್ಬಾರ್ದ ತುಲೆ ಒಂದು ಏನು ಗೊತ್ತೇನೆ ಮಾತೇರ್ಲ ಒಂಜಿ ಮಿಸ್ಟೇಕ್ ಮಲ್ಪನ ಒಂದೇ ನಮ್ಮ ಇಲ್ಲು ಕಟ್ಟುನ್ ಬಂದು ತೂಪ ಬಟ್ ನಮ್ಮ ಕಾರ್ ಪೋರ್ ಚೇತ್ ಮಲ್ಲಾತನ್ ಬಂದು ನಮ್ಮ ತೂಪಿನ ಹೆಚ್ಚಿ ಬಟ್ ಎಂಕುಲು ಏನಾತನೆ ಯಾನು ಕರೆಕ್ಟ್ ತೂದಿತ್ತೆ ಯಾನು 12 feet ದ ಕಾರ್ ಪೋಚು ದೀದಿತ್ತೆ ಯಾನು ಎಂಕಲ್ನ ಬಟ್ ಎಂಕಲ್ನ
12-10 ಅದನ್ನ ದೀತೀನಿ. ಬಟ್ ಅವು ಎಂಕಲ್ನ ದಾದಂಡು ಬಂಡ ಕಾರ್ ಒಂಚೂರು ಉದ್ದ ಐನ ರೀಸನ್ಗೆ ನಮ್ಮಿತ್ತ ಬೇತೆ ಕಾರ್ ಅಂಡ ಸ್ವಿಫ್ಟ್, ಆಲ್ಟೋ, ವ್ಯಾಗನರ್, ಬೊಕ್ಕ I10, I20 ಅಂಚಿನ ಪೂರ ಕಾರ್ ಅಂಡ ಕರೆಕ್ಟ್ ಕುಲ್ದು ಎಂಕಲ್ನ ಕಾರ್ ಪೋರ್ಚುಡು. ಬಟ್ ಎಂಕಲ್ನ ಕಾರ್ ಒಂಚೂರು ಉದ್ದ ಐನ ತರ ಎಂಕಲ್ನ ಒಂಚೂರು ಕಾರ್ ಪೋರ್ಚು ಪಿದೈ ಮೀರುಂಡು ಐಕೆ ಎಂಕುಲು ಎಕ್ಸ್ಟ್ರಾ ತಗಡ್ ಶೀಟ್ ಒಂಚೂರು ಎಕ್ಸ್ಟೆಂಡ್ ಮಾಡ್ತಾನೆ. ಒಂದೊಂಜಿ ರಡ್ಡರೆ ಫೀಟ್ ಎಂಕುಲ್ ತಗಡ್ ಶೀಟ್ ಎಕ್ಸ್ಟೆಂಡ್ ಮಾಡ್ತಾನೆ. ನಿಕಲ್ ನಿಲ್ಲಾಡಿ ಇಲ್ಲಿ ಕಟ್ಟಣ ಮಾತ್ರ ಜಾಗ್ರತೆ ಕಾರ್ ಪೋರ್ಚ್ ಕರೆಕ್ಟ್ ಆದ್ ಮಾಡ್ತದೆ. ಬೊಕ್ಕ ಮೂಲಿನಿ ಆಪ್ಷನ್ ಇತ್ತು ಎಂಕಲ್ಡ ಇಜ್ಜಿನ ಪೊಕ್ಕಡ್ ಇಲ್ಲದ ಶೇಪ್ ಔಟ್ ಹಾಕೊಂಡು ಆ ಒಂಜಿ ರೀಸನ್ ಫುಲ್ ತೋರಿಸಿ ಮುಲ್ಪಾರ್ದು ತೋಟ ಎತ್ ಶೋಕ್ ತೋಜುಂಡು ಗೊತ್ತುಂಡ. ತೋಟದ ವ್ಯೂ ತೂಲೆ ಮುಲ್ಪಾರ್ದು ಒಂದು ಸ್ಟ್ರೀಟ್ ಲೈಟ್ ಎಂಕುಲ್ ದಿನಾಲ ಉಂಡತೆ. ಎಂಕುಲ್ ದಿನಾಲ ಪೂರ ಪನ್ಪಿನಿ ನಮ್ಮ ಏಜ್ ಪೂರ ದಾಂಟೊಂದು ದುಂಪು ಲೆಕ್ಕ ನಮ್ಮ ಚೈಲ್ಡ್ಹುಡ್ ಡೇಸ್ ಪೂರ ನಮ್ಮ ಮಿಸ್ ಮಲ್ತೊಂಪೊಪ್ಪ. ಬಟ್ ಎಂಕಲ್ನಿಲ್ಲ ಅಂಚ ಮಿಸ್ ಮಲ್ಪರ ಚಾನ್ಸ್ ಏಜ್ ದಾಯ ಪಣತಲೆ ಯಾನ್ ಒಂಜಿ ಮಗೇನಾ ಯಾನ್ ಮಲ್ಲಾಯ ಓಕೆನಾ ಮಲ್ಲ ಅದು ನನ್ನೈತೆ ಚೈಲ್ಡ್ಹುಡ್ ಡೇಸ್ ಪೂರ ಬುಡ್ಕಾ ಬಂದಾನಾಗ ಎನ್ನ ಮೆಗ್ಗೆ ಮಸ್ತಿ ಅಲ್ಲೇ ಆಯಾಗಿತ್ತ ಗೊಬ್ಬುಡು ಆಯನ ಗೊಬ್ಬುನ ಏಜ್. ಬಟ್ ಹೆಂಗಿದೆ ಎನ್ನ ಗೊಬ್ಬುನ ಏಜ್ ಅತ್ತು. ಬಟ್ ಅಂಚ ಬಂದ ಯಾನ್ ಆಯನೊಟ್ಟು ಗೊಬ್ಬಂದೆ ಕುಂಡ ಅವು ಆಯನ ಆಕ್ಟಿವಿಟೀಸ್ ಪೂರ ಆಯಕ್ ಪ್ರಾಬ್ಲಮ್ ಹಾಕೊಂಡು ಆಯ ಆಕ್ಟಿವ್ ಅದಿಪ್ಪುಜೆ. ಸೊ ಎಂಕುಲು ಏನು ಮಲ್ಪುನ್ ಗೊತ್ತು ಎಂಕುಲು ರಾತ್ರಿ ಪ್ರತಿದಿನ ರಾತ್ರಿ ಎಂಕುಲು ಮೂಲೆ ಎಂಕಲ್ನ ಜಾಲಡೆ ಎಂಕುಲು ದಿನಾಲ ವಾಲಿಬಾಲ್ ಗೊಬ್ಬ ಒಂಜಿ 10 o'clock ಹೊಡ್ದು 11 ಒಂಜಿ ಗಂಟೆ ದಿನಾಲ ಗೊಬ್ಬ ವಾಲಿಬಾಲ್ ಬೊಕ್ಕ ದಿನಾಲ ಯಾನೆ ಎನ್ನ ಮೆಗ್ಗೆ ದಿನಾಲ ಗೊಬ್ಬ ಬೊಕ್ಕ ವಯಸ್ಸು ಇತ್ತಿನಾನಿ ಅಲ್ಲ ಬರ್ಪುಲ್ ಎಂಕಲ್ನೊಟ್ಟಿಗೂ ಅಂಡ ಯಾನೆ ಅಲ್ಲೇನ ಒಂಚೂರು ದೂರ ನೂಕೊಂಡು ಈ ಬರೋಡ್ಚಿ ಬಂದು ಸುರುಕೆ ಸಪುರು ಒಲ್ಲೊಲಾಲು ಒಕ್ಕಡೆ ಎಂಕ್ ಮಂಡೆ ಚಾಪಿ ನಾವು ಒಲ್ಲ ನನ್ನ ಗೊಬ್ಬನಗ ಸುರುಕೆ ಸಪುರು ಒಲ್ಲೊಲ್ಲು ನನ್ನತ್ ದಲ್ಲ ವೀಕ್ ಆಯೊಳ್ಡ ಬಂದು ಐಕೆ ಎಂಕಲ್ಲ ರಡ್ಡ್ ಸ್ಟ್ರೀಟ್ ಲೈಟ್ ಮೂಲೊಂಜಿ ಸ್ಟ್ರೀಟ್ ಲೈಟ್ ಅವಳೊಂಜಿ ಸ್ಟ್ರೀಟ್ ಲೈಟ್ ರಡ್ಡ್ ಸ್ಟ್ರೀಟ್ ಲೈಟ್ ಉಂಡು. ಈ ಅಂಚ ಸ್ಟೇಡಿಯಂ ಇಪ್ಪುಣತಿ ಫುಲ್ ಲೈಟ್ ಬದ್ದ ಅಂಚ ಎಂಕಲ್ನ ರಾತ್ರಿ ಫುಲ್ ಲೈಟ್ ಜಾಲ್ತಲೆ ಮೂಲ ನೆಟ್ಟು ಗೊಬ್ಬು ಎಂಕುಲ್ ಉಂಡು ಬೊಕ್ಕ ತಿರ್ತಡು ಮಸ್ತ್ ಉಂಡು. ತಿರ್ತಡು ಪಂಡ್ರೆಗ್ ಒಂದು ಲಾಗ್ ಇಯವ ಅಂದು ನಯಬಣ ತಿರ್ತಡು POP ದ ಪಾತೆರ ಉಂಡು, ಶಾಕಿಸ್ ದ ಪಾತೆರ ಉಂಡು, ಮೂಜಿ ಬೆಡ್ರೂಮ್ ಉಂಡು, ಮೂಜಿ ಬೆಡ್ರೂಮ್ ದ ಪಾತೆರೋಡು, ಡೈನಿಂಗ್ ದ ಪಾತೆರೋಡು, ಕಿಚನ್ ದ ಪಾತೆರೋಡು, ರಡ್ಡ್ ಟಾಯ್ಲೆಟ್ ಬಾತ್ರೂಮ್ ಡಾಯ್ತ ಪಾತೆರೋಡು, ನಮ್ಮ ವಾರ್ಡ್ರೂಮ್ ದ ಪಾತೆರ ಉಂಡು, ಯುಟಿಲಿಟಿ ಉಂಡು ಅವಾಯ್ ಬೊಕ್ಕ ಸ್ಟೋರ್ ರೂಮು ಮಸ್ತ್ ಕಡೆತ ಪಾತೆರೋಡು. ತಿರ್ತಿ ಅಂಕುಲ್ ಇಂಟೀರಿಯರ್ ಮಸ್ತ್ ಇನ್ವೆಸ್ಟ್ ಮಾಡ್ದ ದಾಯ ಪಂಡ ನಮ್ಮನ ಒಂಜಿ ಆಸೆ ನಮ್ಮನೊಂಜಿ ದಾದ ಪಂಡ ಅವು ಮಾತಿರ್ನಲ್ಲ ಕುಟುಂಬದ ಒಂಜಿ ಸಮಸ್ಯೆನೆ ದಾದ ಪಂಡ ಏರ್ಲೈತೆ ಒಂಜಿ 10 ಜನೊಟ್ಟು ಒರಿ ಏರ್ಲ ಆಯ ಒಂಚೂರು ಬಗ್ಗದುಲ್ಲೆ ಪಂಡ ಬೊಕ್ಕದಕುಲ್ ಪೂರ ಒಂಜಿ ಆಯನೊಂಜಿ ಬೇತೆನೇ ಮೂಲೆಡ್ದಿಪ್ಪೆರೆ ಎಂಕುಲ್ ಅಂಚ ಎತ್ತಿನ ಹಾಕುಲು ಒಂಜಿ ಟೈಮ್ ಆಡು. ಬಟ್ ಎನ್ನ ಅಮ್ಮನ ಒಂಜಿ ಆಸೆ ಆರ್ನ ಒಂಜಿ ಛಲ ಏನ ಪಂಡ ನಮ್ಮಲ ಒಂಜಿ ಬತ್ತು ಉಂತೋಡು ಪನ್ಪಿನ ಒಂಜಿ ಆರ್ನ ಆಸೆ ಆ ಆಸೆಡ್ ಕಟ್ಟದಿನ ಇಲ್ಲೊಂದು. ಸೊ ಅಂಚ ಎಂಕುಲು ಇಲ್ಲಾಗ ಮಸ್ತ್ ಇನ್ವೆಸ್ಟ್ ಮಾಡಿದೆ. ನಮ್ಮ ಯಾನದಾಗ ವರ್ಕಿಂಗ್ ಇತ್ತು ಜಾನ್ ಕಾಲೇಜ್ ಇಡಿತ್ತೆ ಒಂಜಿ 5 years ನಮ್ಮ ಫಾರಿನ್ ಪೋಯ್ಬೋಕೆ ಎಂಕುಲು 5 years ಕಟ್ರೆ ಶುರು ಮಲ್ದ ನಮಕ್ ಎಂಕಲೆಗ್ ಇಲ್ಲು ಕಟ್ರೆಗ್ 3 ವರ್ಷ ಆತನ್ ಟೈಮ್ ಪಂಡ 1 ವರ್ಷ ಎಂಕುಲು ಗುವೆಲ್ ಮಲ್ತದ್ ಪಂಚಾಂಗ ಮಲ್ತದ್ 1 ವರ್ಷ ಬರ್ಸಕಾಲ ಬುಡ್ದಿತ್ತ ಬೊಕ್ಕ ಏನಂಡ್ ಪಂಡ ಬೊಕ್ಕ ಅಲ್ಪ ಮಿಡ್ಲಡ್ 1.5 ವರ್ಷ ಕೊರೋನಾ ಬತ್ತಂಡು ಇಜ್ಜಿನ ಎಂಕಲ್ನ ನೆಕ್ಸ್ಟ್ ಇಯರ್ ಇಲ್ಲೊಕ್ಕೆಲ್ ಬಂದಿತ್ತ ಕೊರೋನಾ ಬತ್ತಂಡು ದಾದಂಡ್ ಪಂಡ ನಮ್ಮಗ್ ಬರ್ರಿಗ ಜಲ್ತದ್ದು ಫ್ಲೈಟ್ ಪೂರ ಕ್ಯಾನ್ಸಲ್ ಅಂಡ್ ಸೊ ಕೂಡ ಒಂಚೂರು ದುಂಪುಂಡು. ಸೊ ಎಂಕುಲ್ ಬೇಲೆಲ್ಲ ಒಂಚೂರು ಸ್ಲೋ ಮಲ್ತೊಂಬತ್ತ. ಸೊ ಎಂಕಲ್ ಕಡೆಗೆ 2021 ಇಲ್ಲೊಕ್ಕೆಲ್ಲ ಅಂಡ್ ಸೊ ಇಲ್ಲೊಕ್ಕೆಲ್ದಾನಿ ಎಂಕಲ್ ಕಾರ್ಲ ಎಂಕುಲು ಇಲ್ಲೊಕ್ಕೆಲ್ದಾನಿ ಕಾರ್ ಎಂಕುಲು ಬುಕ್ ಮಲ್ತದ 6 months ಬ್ಯಾಕ್ ಬುಕ್ ಮಲ್ದಿತ್ತ. ಸೊ ಎಂಕಲ್ ಇಲ್ಲೊಕ್ಕೆಲ್ದಾನಿಯೇ ಕಾರ್ಲ ಬೋಡಿತ್ತ. ಸೊ ಎಂಕಲ್ನ ಇಲ್ಲದುಲ್ಲ ಎಂಕುಲು ಪೋಡ್ ದುಂಬು ಇಲ್ಲು ಪೊಗ್ಗುನ ಶಾಸ್ತ್ರ ಬಂದ್ಬಿಡತ್ತೆ ಅವು ಪೋಡ್ದು ಎಂಕುಲು ಕಾರ್ಲ ಅದನ್ನೇ ಬೈದೀನಿ. ಸೊ ಅವು ಯಾನ್ ಇರೆಗ್ ನಿಕಲೆಗ್ ಅವೊಂಜಿ ಯಾನ್ ವಿಡಿಯೋ ಎನ್ನ ನೆಟ್ ಉಂಡು ಒಯ್ಟ್ ಎನ್ನ ಚಾನಲ್ ಯಾನ್ ಇಲ್ಲೊಕ್ಕೆಲ್ದ ಒಂಜಿ ವಿಡಿಯೋ ಪಾಡ್ದೆ ಐಟ್ ಉಂಡು ಕಾರ್ಲ ಆನಿಯ ಪೊಸತ್ ಬೈದಿನ ಆನಿ ಕಾರ್ ಪೂಜೆ ಮಲ್ತ ಬೊಕ್ಕ ಎಂಕುಲು ಇಲ್ಲದುಲ್ಲ ಇಪ್ಪುತ್ತೀನಿ. ಸೊ ಆ ಒಂಜಿ ಕೆಲವೊಂಜಿ ಪೂರ ಮೆಮೊರೇಬಲ್ ಡೇಸ್ ಯಾಪಲ್ ನನ್ನ ಪಿರ ಬರ್ಪುಜಿ ಅತ ವಯಸ್ಸು ಅಂದು ನನ್ನ ದಾದೆತ್ತನಲ್ಲ ಎನ್ನ ವಯಸ್ಸುನ
ಮೆಗ್ಗ್ಯಾನ ಎಂಕಲ್ನನೇ ಕತೆ ನನ್ನ ಕಾಲು ದುಮ್ಮದ ಪುರ ಮೆಮೊರೇಬಲ್ ಡೇ ಯಾಪಲ ಪೇರ ತಿಕ್ಕೋದು. ಸೊ ಯಾನ್ ಒಂಜಿ ಪನ್ಪಿನ್ ಮಾತೆರೆಗ್ಲ ನಮ್ಮ ಯಾಪಲ ಅಕುಲಂಚ ಮಕುಲಿಂಚ ಬಂದು ನಮ್ಮ ಪಾತೆರ್ನ ಪೂರ ನಮ್ಮ ಬುಡ್ದು ನಮ್ಮ ಎಂಚ ಬಂದು ನಮ್ಮ ತಿಂಕ್ ಮಲ್ಪಗ ಒಂಜಿ 2 ನಿಮಿಷ ಉಂತೊಂದು ನಮ್ಮ ಕೈಟ್ ಏತ್ ತೀರುಣು ನಮಕ್ ನಮ್ಮ ಮನಸ್ಸಿಗೆ ನಮ್ಮ ಎಂಚ ಎತ್ತುಂಡ ಖುಷಿ ಬಂತೋಜು ನಿಕುಲ್ ಪೂರ ಅಂಚನೆ ಇಪ್ಪಲೆ ಏರ ಅಂಚ ಪಂಡೇರು ಅಂಚ ಮಲ್ತನ ತಪ್ಪಾಪುಣ ಇಂಚ ಮಲ್ತನ ಸರಿ ಆಪುಣ ಪನ್ಪಿನ ಕೇನುನ ಬುಡ್ದು ನಿಕಲ್ನ ಮನಸ್ಸಿಗೆ ಏನು ಮಲ್ತನ ಖುಷಿ ಬಂತೋಜು ನಿಕುಲ್ ಅಂಚ ಇಪ್ಪಲೆ ಪೊರ್ಲುಡ್ ಇಪ್ಪಲೆ 4 ದಿನ ಇತ್ತುಂಡಲ್ಲ ನಮ್ಮ ಒಂಜಿ ಖುಷಿಟ್ ಬದುಕಿಯ ಬಂದು 4 ಜನ ಪಾತೆರ್ವೇರು ನಮ್ಮ ಅವಂಚಿ ನಮ್ಮ ಸೈತನೆಲ್ಲ ಹೆಮ್ಮೆನೆ ಅಂಚೆ ಎತ್ತಂಡ. ಸೊ ಎಂಕುಲು ಅಂಚನೆ ಬದುಕುನು ಎನ್ನ ಮೆಗ್ಗಿಯೆಲ್ಲ ಅಂಚನೆ ಬದುಕೊಂದುಲ್ಲ ಎಂಕುಲು ಎನ್ನ ಮೆಗ್ಗಿಯೆಲ್ಲ ಅಂಚನೆ ಆಯ್ತು ಈತ ಎಲ್ಲಿ ಆಯಂಡಲ್ಲ ನಿಕುಲು ಆಯಡ ಹೊರ ಬತ್ತದು ನಿಕಲ್ ನಾಯಗ ಏರ್ನೆಲ್ಲ ಗುರ್ತ ಇಪ್ಪಂದು ಇತ್ತ ಕೆಲವೇರು ಪುರ ಯಾಂತಿಕ್ಕನಿಗೆ ಗಂಟ ಪಾತಿರ್ವೇರು ಬಟ್ ಏನಕಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಕೊಡು ಬಟ್ ಎನ್ನ ಮೆಗ್ಗಿಯಾಗ ಹಾಕಲು ಪುರ ಏರ್ ಪಂದಿ ಗೊತ್ತಿತ್ತು ಬಟ್ ఆయన ಇತ್ತೇನೆ ఆయన ಪಾತ್ರ ಸ್ಟ್ರೈಟ್ ಆದುಂಟು ಆ ಏರೆಲ್ಲ ಕ್ಯಾರ್ ಮಲ್ಪಿ ಅಕುಲ ಅಂಚ ಮುಕುಲಿಂಚ ಬಂದು ಸರಿ ನಮ್ಮ ಅಂಚ ಪನೊಂದು ನಮ್ಮ ನೆಕ್ಸ್ಟ್ ಲಾಗ್ಡ್ ತೀರ್ಥ ಫ್ಲೋರ್ದ ನಮ್ಮ ಫುಲ್ ಎಕ್ಸ್ಪ್ಲೋರ್ ಮಲ್ಪಗ ಸಿಟ್ಔಟ್ ಕಾರ್ ಪೋಚ್ಲ ಐಟ್ ಎಂಕುಲ್ ತೋಪವ. ಸೊ ಇನ್ನಿತ ಲಾಗ್ ನಮ್ಮ ಇಡೆಗೆ ಎಂಡ್ ಮಲ್ಪಗ ಮಾತೆರ್ಲ ತೂಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತ್ ಜೇರಾಕುಲ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಡನ್.